गाइस माता इंचोल्लारू सौख्य अಲ್ಲ सौख्य आयन मद्वे पोयारे पिदडंदुल्ले दाल पाड्दजी ಒಂಜಿ ಒಂಜಿ ಕರಿಯಮ್ಮನಂಜಿ ಪಾಡ್ದು ಸೀರೆಲ ಸರಿ ತುತ್ತುಜಿ ನೆರಿ ಬತ್ತುಜಿ ದನ ಪತ್ತುಡು ಫಸ್ಟ್ ಕುಜಲ್ ದಾವಡು ಬಕ ಮಾತ ಇಂಚೋಲ್ಲ ಸೌಖ್ಯತೆ ಪಂಡತೆ ಒಂಜಿ ಮದ್ಮೆ ಪಯರಂಡು ಪಂಡದು ಅಂಚ ದಾಲ ಪಾಡ್ದಜಿ ಒಂಜಿ ನಿಮಿಷ ಈ ಗಂಟೆಗೆ ಬಿಟ್ಟ ಒಂಜಿ ಇದಕ್ಕೆ ಬಿಟ್ಟ ಒಟ್ಟು ಒಂಜಿ ಗಂಟೆಗೆ ಬಿಟ್ಟ ಹೂವು ಸೋಪು ಬಿಟ್ಟಿದ್ದೆ ಬಾಕಿ ಬಾಳ ಅಷ್ಟೇ ಒಂಜಿ ಹೀಗೆ ಬಿಟ್ಟು ಬಾಳ ಮ್ಯಾಚಿಂಗ್ ಸರಿ ತುತ್ತುಜಿ ఇది మస్తు తింటా షుగర్ ఇంత షుగర్ ఇది ఎంత this షుగర్ ఓకే కేబితా కత్తరండా ಆದಿಜಿ ಫುಲ್ಲು ಫಿನಿಶಿಂಗ್ ಆದಿಜಿ ಅನ್ನ ನನ್ನ ಅವಳು ತರ ಮತ್ತು ಕಟ್ಟೋಡು ಕಣ್ಣು ಮೈ ಪಾಡು ನಿಂಚಂಡು ಬಂಗಾರತ್ತು ಬಲೆಗೆ ನೋಡ್ಸಿ ಓಕೆ ಎಂಚಿತದೆ ಆದಿಜಿ ಫುಲ್ಲು ಎನ್ನ ಬರ್ಪೆ ಕಾರ್ ಬರ್ಪನೆ ನನ್ನ ಕರೆ ಕಟ್ಟೋಡು ಐಲೈನರ್ ಪಾಡ್ರಂಡು ಲಿಪ್ಸ್ಟಿಕ್ ಪಾಡ್ರಂಡು ಸೀರೆ ಸರಿ ಪಾಡ್ರಂಡು ಸೀರೆ ತೊಜುಪ್ಪರಿಗೋಸ್ಕರ ನಾನು ಪಾಡ್ನಿ ಕೆಬಿತು ತುಳಿಯುತ್ತೆ ಇದು ಪಾಡ್ದೆ ನೆಕ್ಸ್ಟ್ ಸೂಟ್ ಆಯ್ತು ಅವೇ ಕಲರ್ದ ಕುಡಿಂದುಂಟು ಅವು ಪಾಡ್ದೆ ಅದು ಮಟ್ಟ ವೆಯ್ಟ್ ಮುಟ್ಲಿಗೆ ಐಸ್ ಹಾಯ್ ಗಾಯ್ಸ್ ಹೆಚ್ಚು ತೋಜಂದಿಲ್ಲ ಏನು ಫೈನಲ್ ಅದು ಸೀರೆ ತೋದೆ ಮದುವೆ ಪೋರೆ ಪಿದ್ದಾಡ್ನಿ ನೆಕ್ಸ್ಟ್ ಬ್ಲಾಗ್ ಏನು ಮದುವೆದೊಂದು ಮಂತ್ರ ಇಂಚ ತೋಜಂದಿಲ್ಲ ಏನು ಈಗ ಬರ್ತಾರೆ ಫೋಟೋ ವೀಡಿಯೋ ಮಾಡ್ತಾರೆ ಏರ್ಲಿ ಇಚ್ಚಿದ್ಬೇಕು ಫೋಟೋ ಏನು ನೆಟ್ಟು ಪಾಡ್ರೆ ಇಂಚ ತೋಜಂದಿಲ್ಲ ಪಂಡದು ಇಂಕ್ ಕಮೆಂಟ್ ಬಂದ್ಕಲೆ ವೀಡಿಯೋದು ಸೋಕು ತೋಜುಡ ಸೋಕು ತೋಜುಡು ಪಲ್ಲೆ ಇಜ್ಜಿನ ಓಕೆ ಇಜ್ಜಿಂದು ಪಲ್ಲೆ ದಾಂಡಲ ಕಮ್ಮಿ ನಕ್ಲಿಸ್ ಕಿಚ್ಚಿನ ಎಲ್ಲ ಪಾಡ್ದಿಜಿ ಎಣ್ಣೆ ಒಂಚಿ ಕರೆ ಮಾತ ಈಗ ಗೈಸ್ ಕಾಜಿ ಸೋಕುಡದೆ ಬೊಕ ಮದ್ವೆಗೆ ರಡ್ಡು ಕೈಗೆಲ್ಲ ಪಾಡ್ದೆ ಮದ್ವೆಗೆ ಓಕೆ ಬಾಯ್ ನೆಕ್ಸ್ಟ್ ಬಲೆ ಗೈಸ್ ಬಲೆ ಪೋಯ್ ಮದ್ವೆ ಪೋಯ್ ನಮ್ಮ ಪೂರ ಚಾನಲ್ ಪುದರ್ ಬನ್ನು ಬೇ ನನ್ನ ಪುದರ್ ಸುಜಿತ್ ಪಂದ್ ಚಾನಲ್ ಉಂಡು ಬನ್ನು ಮಾರಾಯ ನನ್ನ ಚಾನಲ್ ಉಂಡು ಪುದರ್ ಗೊತ್ತಿಜ್ಜಿ ಸುಜಿತ್ ಭಂಡಾರಿಯಾ ಸುಜಿತ್ ಭಂಡಾರಿ ಬಂತಿದ್ದಿ ಶೆಟ್ಟಿ ಮಾರಾಯ ಸುಜಿತ್ ಶೆಟ್ಟಿ ಬಂಡದು ఆయన ಒಂಜಿ ಚಾನಲ್ ಉಂಡು ಮಾತ ಲೈಕ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಡೋರ್ ದಾಖಲೆ ಗಾಡಿ ಬಾರ ಗೊತ್ತು ಜಾಕ್ಲೆಗ್ ಪಡ ಪುಯ್ದಾದ ಕುಲ್ಲು ನಾನ ಹಂಗಿಬ್ರ ಮೇಲೆ ಕನ್ನಡಕ ಬಾರ್ದೇನಾ ಇಲ್ಲ ಬಸ್ ಸಿಂಗಲ್ ಕಾರ್ಡ್ పోదులా అయ్యో బదలే బచ్చా गाइस पूरा गर्मी ఉండు మూల్ గరమే బెచ్చడు మరి మినే బొచ్చిందాత ఏసి పడిపజ్జి పెట్రోల్ బాడ్లి అర్లా పెట్రోల్ పడరే హలో అయితే బస్ ఇంక బస్ బొచ్చి మే ఓడిపోయినా ఆశిక్ ముట్టుదండి ముట్టి జాయగ ఆగತ್ತೆ బగ
ಅಷ್ಟೇ ನನ್ನ ಕಾರ್ದಾರಿ ಶೂ ಪಾಡ್ದು ದಾರ ಆತ ನಮ್ಮ ಎಂಕುಲು ಪೋನಾಗ ಹೆಜ್ಜೆ ಪಜ್ಜು ಸೋಗ್ತದೆ ಒಂದಿಲ್ಲ ತುಲ ಅಲ್ಲ ಕನ್ನಡಕ ಬಾಡುದು ಮತ್ತೆ ಮತ್ತೆ ಜಪಾನ್ ಮಾರ ಮತ್ತೆ ಬರೀ ಗುರಡ್ಡ ಜನ ಅದೊಂದು ಮತಿ ಮಾಯೆ ಮೊಗಲ ಮುಲ್ಪ ಕೂಡ ಶೋ ಮೊಗಲ ಎಂಜಿನ ಮೇ ಆಮೇಲೆ ಒಂಜಿ ಫೋಟೋ ಉಂಟು ನೆಟ್ಟೆ ಬರ್ತೀನಿ ಹೆಜ್ಜಿ ಫೋಟೋ ಬರ್ತೀನಿ ಕೆಕ್ಕದ ಚಾಯಿಂತಲ್ಲ ಬೇ ಚಪ್ಪನ ಒಂಜಿ ಫೋಟೋ ವೀಡಿಯೋ ಮಾಡ್ಬೇಕಂಬೆ ಜಪ್ಪನ ಸೀನ್ ఉండದ ಗೈಸ್ ಮೂಲು ಮದುವೆ ದವಾಲ್ ಏತು ಸೋಕುಡು ಮದುವೆ ಬೇ ಬೆಲೆ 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 ಗೈಸ್ ಬೆಲೆ ಆಯ್ತದ ಆಯ್ಕೋ ಶೋಕ್ ಬರ್ ಬ್ರೇಕ್ ತುಲಿ ತುಲಿ ಹಾಂ ಮದುವೆ ಸ್ವಲ್ಪ ಭತ್ತ ಲಾಸ್ಟ್ ಒಂಚೂರು ಬರಿಟು ಮಸ್ತ್ ಸೀಟ್ ಇರ್ತದೆ ಭತ್ತ ಹೆಂಗೆ ರೇಟನೆ ಮತ್ತೆ ಫುಲ್ ಏರ್ಲಿಜ್ಜೇರು ಕಂಡದ್ದು ಬೋರ ಒಂದು ಇತ್ತು ಕುಲ್ಲರೆ ಅಕುಲು ಮತ್ತೆ ಇರ್ತಾರೆ ಅಕುಲು ಮತ್ತೆ ಅವಳು ಅಂಚಿ ಇಂಚಿ ಇರ್ತಾರೆ ಓಡಿ ಪೋಪರು ಮದ್ಮೇಲೆ ಯಾಲ ಅಲ್ಲ ಅಲ್ಪ ಬತ್ತೆ ಕುಲ್ಲೆ ಅನ್ನ ಮಗಲ್ಲ ಅಂಚ ಬತ್ತು ಕುಲು ಒಂದು ಪಾತಿರ್ದು ಉಪ್ಪುನ ಎಂಕುಲು ಅಂಚ ವೀಡಿಯೋ ಮೆಲ್ಲ ಮಂತೆ ಯಾನು ಮನ್ಪೆರೆಗ್ಲ ಒಂಥರ ಬೇಜಾರು ಪೋಡಿಗೆ ದಾದೇನು ಇರೋದು ದಾದರ ಪಂಡದು ಅಜ್ಜ ಪಕ್ಕ ಕಾಯನ ಫ್ರೆಂಡ್ ಬತ್ತಲ್ಲ ಅವಳು ಅಂಚ ಎದುರಲ್ಲಿಂದ ಝೂಮ್ ಅಂತಂದಿತ್ತೆ ಅವ ತೂಬಾಡು ತೂಪಲ್ಲ ದಾದನೆಗ್ಲಿ ಇನ್ನೊಂದು ಪಾಪ ಹಾಕಲು ಅಂಚಿ ಇಂಚು ಲಾಸ್ಟಿಗೆಲ್ಲ ಬತ್ತಲು ಪಾತೆರ್ರೆ ಬತ್ತು ಪಾತೆ ಮತ್ತು ಪೋಯಿನ ಕಲ್ಲ ಫ್ಯಾಮಿಲಿ ಡೇ ಮದುವೆ ಅಂಚ ತುಲೆಗೆ ಹೆಸರಮ್ಮ ಈ ಮಂಟಪ ತುಲೆ ಈ ಮಂಟಪ ಭಾರಿ ಶೋಕ ಆಗ್ತದೆ ಅವು ಬಿಡ್ಲೆ ಇಂಚಿಡು ಮದ್ಮಲೆನ ಒಂಜಿ ವೆಲ್ಕಮ್ ಮನ್ಪುನ ಒಂಜಿ ಸ್ಟೈಲ್ ತುಲೆ ಡ್ಯಾನ್ಸ್ ಮಂತೊಂದು ಮದ್ಮಲ್ಲು ಮದ್ಮಯಿ ಪಿರವುಡು ಅಲ್ತದ್ದು ಬೊಕ್ಕ ಮದ್ಮಲ್ನ ಕಲ್ಲ ಮದ್ಮಯನ ಕಲ್ಲ ಮಾತ ಕಲ್ಲ ಫ್ಯಾಮಿಲಿದ ಅಕ್ಕಲು ಒಟ್ಟದು ಒಂಜಿ ಸೇರ್ದು ಮದ್ಮಲ್ನ ಮದ್ಮಯನ ಒಂಜಿ ಎದುಕೊನ್ನ ಒಂಜಿ ಸ್ಟೈಲ್ ತುಲೆ ನಮ್ಮ ತುಳುನಾಡದ ಕಲ್ಚರ್ ಪನ್ಪೇರು ಅಂಚ ತುಳುನಾಡು ಇತ್ತೆ ಪೂರಕ್ಕೆ ಬೇತೆ ಬೇತೆ ಸ್ಟೈಲ್ಡು ಮದ್ಮಲ್ಲ ದಿರ್ತೊಂದು ಬರ್ಪೇರು ಇಂಚ ಪಲ್ಲಾಕಿಲಕ ಕುಲ್ಲಂದು ಬರ್ಪೇರು ಬೊಕ್ಕ ಚಂಡೆಡು ಬರ್ಪೇರು ಅಂಚ ಮಾತ ಉಂಡು ಇತ್ತದ ರೇಟ್ ಇತ್ತದ ಪೂರ ಫುಲ್ ಪೂರ ಚೇಂಜ್ ನಮ್ಮ ಮದುವೆ ದುಂಬುದ ಮದುವೆದೆಲ್ಲ ಕತ್ತು ನಮ್ಮ ಮದುವೆದ ಫಸ್ಟ್ದಕ್ಕ ನಮ್ಮ ಮದುವೆ ಒಂಜಿ ಮಂಟಪಾಡು ಮದುವೆ ಆಂಡ ಮದುವೆ ಶಾಸ್ತ್ರ ಮುಗಿದೆಲ್ಲ ಹಾಕ್ಕೊಂಡು ಹಾಕೊಂಡು ಇತ್ತಿಜೆ ನೆಟ್ಟುತ್ತಲೇ ಇಂಚ ಮತ್ತಿತ್ತನ ಹಿಂಗೆ ಮಸ್ತ್ ಖುಷಿ ಹಿಂಗೆ ಮಸ್ತ್ ಇಷ್ಟ ಇಂಚ ಜಾಲಿ ಪೋಡು ಫಂಕ್ಷನ್ ಅಲ್ಪ ತಿಳ್ತದ್ದು ಖುಷಿ ಇರ್ಬೋದು ಮದ್ಮೇಲೆ ಒಂಜಿ ಖುಷಿ ಮನ್ಪೋಡು ಪಂಡ ಒಂಜಿ ತೂಪಿನ ಒಂಜಿ ಪೊರ್ಲೇ ಬೇತೆ ಆ ಮಂಟಪಗಲೆ ತಂಬರ್ಪಿನ ಒಂಜಿ ಸ್ಟೈಲ್ ಆವಡು ಬೊಕಲ ಮಂಟಪ ಮಸ್ತ್ ಹೆಂಗೆ ಖುಷಿ ಆಗಿ ಮಂಟಪ ಭಾರಿ ಒಂಜಿ ಶೋಕ ಅದು ಅಲಂಕಾರ ಮಂತಿದ್ದೇರು ಕೂಡ ಮೆಡಿಮೇಟ್ ದಾದನ ಬರ್ಸದಿದ್ದೇರು ಶೋಕ ಆಗ್ತದೆ ಎಂಟ್ರೆನ್ಸ್ ಬಗ್ಗನಾಗ ಭಾರಿ ಶೋಕ ಯಾರಂದ್ರೆ ಪಿರಾವಾತು ಪೋಯನ ಒಂದು ವೀಡಿಯೋ ಮಾಡ್ತಾರೆ ಅವೇ ಒಂಚೂರು ಎದುರದು ಕುಲ್ದುಬೇಡ ಹಿಂಗೆ ಫುಲ್ ಮನ್ಪದು ವೀಡಿಯೋನ ಫುಲ್ ಮಂದೊಲಿತಂದು ಅಣ್ಣ ಹಿಂಗೆ ನರ್ವಸ್ ಆಪುನು ಓಲ್ಲ ಪೋಂಡ ವೀಡಿಯೋ ತೆಪ್ಪೇರು ದಾಲ ಪನ್ಪೇರ ದಾದನ ಅಂದು ದಾಲ ಪನ್ಪುಜೇರಿ ಇಂಕುಲು ವೀಡಿಯೋ ತೆಪ್ಪುಂಡ ಎಂಚೆಲ್ಲ ತೆಪ್ಪುಲಿ ಯೂಟ್ಯೂಬ್ ಪಂಡಿ ಬಕ್ಕ ಅಕಲು ಓಲ್ಲ ಅಂದಿಜ್ಜಿ ಪೂರ ಫೋಟೋ ತೆಪ್ಪುಡ ಯಾನಂಚ ಮಂತಿಜ್ಜಿ ಅಂಚ ಓಕೆ ಗೈಸ್ ನಿಕ್ಲಿಗೆ ಮದ್ಮೆ ಜೋಡಿ ಎಂಚಾಂಡ್ ಪನ್ನೆ ಝೂಮ್ ಅಂತ ಓಕೆ ಎಂಚಾಂಡ್ ಶೋಕ್ ಉಂಡಾಗಲ್ಲ ಜೋಡಿಲ ದೃಷ್ಟಿಯ ಮಾತೆರೆಗಳ ದೃಷ್ಟಿ ಪಾಡೊಚ್ಚಿ ಆಕಲಿಗೆ ಒಂಜಿ ಆಶೀರ್ವಾದ ಮನ್ಪುಲೆ ಮಂತದ್ದು ಪುಳಿನ ಅಲ್ಪ ಬತ್ತಿ ಎಡ್ಡ ಆವಾಡು ಕಲ್ಲ ದುಂಬದ ಜೀವನ ಸುಖಮಯ ಅದು ಪಡು ಪಂದದು ಯಾನು ದೇವಡ ನಟ್ಟುವೆ ಓಕೆ ಮುಂದೆಗಾಜು ಒನಸಾದು ಪಕ್ಕ ಟೈಟ್ ಆದ ದೀಪು ಐಸ್ ಕ್ರೀಮ್ ತಿನ್ನಾರ ಬೇ ಮೈಸೂರು ಹಾಕೊಂಡು ಬೇ ಬೀಡ ಫುಲ್ ವೈರಲ್ ಆವಡವೈ ಫುಲ್ ವೈರಲ್
ಏತಂದಿಲ್ಲ ಏತಂದಿಲ್ಲ ಕಟ್ ನೋಡಿ ತೂಲಗೆ ಬರ್ನು ಶೂರ್ ಅಂತ ತೆತ್ತು ಬಣ್ಣಲ್ಲ ದೀಪಿಕಾ ಅತ್ತದ ಪಜ್ಜು ಏ ಪಜ್ಜು ಪಜ್ಜು ನಮ್ಮೆ ದೀಪಿಕಾ ಬಂಡ ದೀಪಿಕಾ ಬೇರ್ನು ಪುಲ್ಬೆ ಮನಸ್ಸಿನ ರಂಗು ನೋಡಿ ಆಂಡ್ರಿ ಎಂಕಲು ಮೊದಲೇ ಬೋದು ಬತ್ತ ಆಂಡು ಮಸ್ತ್ ಗೌಜಿ ಬಿರಿಯಾನಿ ಕಬಾಬು ಟಿಕ್ಕಾ ಚಿಲ್ಲಿ ಪೂರ ಇತ್ತು ಸೊ ಕೂಡ ಬ್ಯಾಟಿಂಗ್ ಮಂತೆ ಹೆಂಗೆ ಇಷ್ಟ ಆಯ್ತಿನ ಆಯ್ತು ಪಾಯಸ ಜೋಳದ ಪಾಯಸ ಹೆಂಗೆ ಮಸ್ತ್ ಇಷ್ಟ ಆಯ್ತು ನಾವು ಚೂರಿ ತಿಂದೀನಿ ಬೊಕ್ಕ ಬೀಡೆ ಇತ್ತಿಲ್ಲ ಐಸ್ ಕ್ರೀಮ್ ಇತ್ತಿಲ್ಲ ಕೆಲವು ಬಗೆ ಇತ್ತು ಭಾರಿ ಶೋಕ್ ಮನಸ್ಸಾಂಡ್ ಬರ್ತು ಫೋನ್ ಆಗುತ್ತಲ್ಲ ಏತು ಶೋಕ್ ಇದರ ಹೋಗ್ತೀರಾ ಬರ್ನಾಗದಿ ಮಾರಲೇ ಇರ್ಲಕ್ಕ ಆತಂದು ಓಕೆ ಬಾಯ್ ಯಾನ್ ಇದೀಗ ವೀಡಿಯೋ ಮಸ್ತ್ ಮಲ್ಲ ಆತದು ಇದಕ್ಕೆ ನಾನು ವೀಡಿಯೋನ ಎಂಡ್ ಮಂತೊಂದಲ್ಲೇ ನೆಕ್ಸ್ಟ್ ವೀಡಿಯೋ ತಿಕ್ಕು ಅದ ಮೂಟ ನಿಕ್ಕಲಿಗೆ ಬಾಯ್ ಟೇಕ್ ಕೇರ್ ಓಕೆ ಬ್ಲಾಗ್ ತೂಲೆ ಸಬ್ಸ್ಕ್ರೈಬ್ ಮಪ್ಲೆ ಲೈಕ್ ಮಪ್ಲೆ ಶೇರ್ ಮಪ್ಲೆ ಪಂಡದ್ದು ಈ ವಿಡಿಯೋ ನಾನು ವೀಡಿಯೋಗೆ ಎಂಡ್ ಮಂತೊಂದಲ್ಲೇ ಬಾಯ್